ಹಾಯ್ ನಮಸ್ತೆ ಯಾನು ನಿಕಲ್ನ ಮೋಕೆದ ತುಳು ನಾಡ ಪೊಣ್ಣು ವಿಲೇಜ್ ಸ್ಟಾರ್ ಹರಿಣಿಜಯಂತ್ ಇನ್ನಿಂದತೆ ನಮ್ಮ ಮಲೇಷ್ಯಾಡು ಉಪ್ಪುನಂಚಿನ ಒಂಜಿ ಬೀಚಿಗೆ ಪೋಯಿ ಬೀಚಿಗೆ ಪನ್ನಂಡ ತಪ್ಪ ಪುಜಿದ ಪನ್ನಂಡ ಅವಳು ದಕ್ಕೆ ಉಂಡು ಮೀನ್ದ ದಕ್ಕೆ ಉಂಡು ಅಲ್ಪ ಪೋದು ನಮ್ಮ ಮೀನು ಏತು ಸಾಧ್ಯನ ಆತದ್ದೆ ತೊನ್ನೊಂಗ ಬೊಕ್ಕ ನುಂಗೆಲ್ ಮೀನ್ದನೇ ಮಾರ್ಕೆಟ್ ಮಸ್ತ್ ಉಂಡು ಬೊಕ್ಕ ಪಜ್ಜಿ ಮೀನುಲ ಉಂಡು ನಮ್ಮ ಕುಡ್ಲದ ಎಂಚ ಬಂದರಡು ಮೀನು ಪುರ ಉನ್ಮಲ್ಪುವೆರು ಅಂಚನೆ ಬಂದರಡು ಇತ್ತಿಲಕ್ಕನೆ ಮುಲ್ಪಲ ಉಂಡು ಮಲೇಷ್ಯಾಡು ಬಲೆ ನಮೈತೆ ಮಲೇಷ್ಯಾದ ದಕ್ಕೆ ತಿರ್ಗ ದಾದ ತೂಪಿನಿ ಬಲೆ ಏರೆಗೆ ಮೀನು ಬೋಡು ಮೀನ್ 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 ಬಲೆ ಪೋಯಿ ಹಾ ಹಾ ಮಲೇಷ್ಯಾ ಬೀಚಿಯೇ ಎಮ್ಮ ಬೀಚಿಯೇ ತೂಲೇ ಮಲ ಮಲ ಮೀನುಂಡು ಎಲೆಯ ಅಂಜಲು ಬಲೆ ಬಲೆ ಬೀಚಿಗೆ ಬತ್ತ ಒಂದು ಜನ್ಮಗು ಎಂಚಿನ ಬರತೇರಿಂದು ಹೋದರೆ ಎಂಕಂತೂ ಸಾಧ್ಯ ಅಜ್ಜಿ ಚೈನೀಸ್ಡು ಬರತೇರು ಓ ಬೀಚಿಂದಲ ಎಂಕ ಗೊತ್ತುಜ್ಜಿ ಆಂಡ ಬತ್ತ ಎಂಕಲು ಮಲೇಷ್ಯಾಡು ಉಂಡು ಮಾತ್ರ ಈ ಬೀಚ್ ಬಲೆ ವಾಗಾಲಿ ಎಂಕಲು ರಾಪಿನೇ ಒಂಜಿ ಮಾತ್ರ ಬಾಕಿ ಒಂದು ಸಿಕ್ಕಿಚ್ಚ ಅಂದ ಒಂದು ಬೀಚಿದ ಒಂದು ಎಂಕಲು ಜಸ್ಟ್ ಒಂದು ಬೀಚಿಗೆ ಬರ್ತೀನಿ ಎಂಟ್ರೆನ್ಸ್ ಕೊರ್ರೆ ಅಂದು ಓಕೆ ಒಂದು ಬೀಚಿದ ಆಚೆ ಉಳಂಜಿ ನಾಯಿಂದು ಬರ್ತುಂಡು ಮುಳ್ತುಲೆ ಎಂಕಲು ಬೀಚಿಗೆ ಬೈದದ್ದೆ ಅವು ಮುಲ್ಪ ಉಂದಾದ ಗೊತ್ತುಜ್ಜಿ ಮಾರ್ರೆ ಮೀನು ಎಂಚಿನ ಮಾರ್ರೆ ಮತ್ತ ಚೈನೀಸ್ ಮರ್ವ ಇಲ್ಲ ನುಂಗದಿತ್ತೇರಿ ಮರ್ವಾಯಿದ ಮಾಸವೇ ನುಂಗುದು ಅಂದ್ರೆ ಕಟ್ಟಿ ಉಂಡು ಇಂದುಲ ಮರ್ವಾಯಿ ಇಂದುಲ ಕೇಸ ಮರ್ವಾಯಿ ಇದೆ ಅದನ್ನು ಒಂದು ಬಂಡಸ್ ಉಂದೆನ್ನುವೆ ಒಂದು ಎಂಚಿನ ಗೊತ್ತುಜ್ಜಿ ಓಕೆ ಇಂದುಲ ಮರ್ವಾಯಿ ಒಂದು ಬಂಡಸ್ ಒಂದು ಎಂಚಿನ ಪುರ ಗೊತ್ತುಜ್ಜಿ ಒಂದು ಕೊಲೆಂಜೀರು ಕೊಲ್ಲತರು ದೂರ ಕೊಲ್ಲತರು ಒಂದು ದಾದ ಮೀನು ಗೊತ್ತುಜ್ಜಿ ಮಲ್ಲ ಉಂಡು ಒಂದು ನಮಕ್ ಗುರ್ತುಂಡತೆ ನೆಕ್ ದಾದ ಬುದರ್ ಗೊತ್ತಿಜ್ಜನೆ ರಾಮಪ್ಪೆ ಒಂದು ಕಲ್ಲೂರು ಒಂದು ಗೊತ್ತುಂಡು ಕಲ್ಲೂರು ಒಂದು ಬೊಂಡಸ್ ಒಂದು ಕೊಲ್ಲತರು ಒಂದು ಎಂಚಿನ ಗೊತ್ತುಜ್ಜಿ ಒಂದು ಬೊಂಡಸ್ ಎಂಕುಲು ಒಂದು ತೆತ್ತೊಂಡ ಒಂದು 100 ಗ್ರಾಮಿಗೆ 5 ರಿಂಗಿಟ್ ಒಂದು ಎಟ್ಟಿದೆ ತೊಂಡೆ ಎಂಕುಲು ಅಂಗಲೆ ಎಟ್ಟಿ ಚೋಳಿದೆ ಇದ್ದೀರವೇನೆತ್ತ ಪೂರ ಚೋಳಿದೆ ಎತ್ತದು ನನಗೆ ಆದಿತ್ತೀನಿ ಹೋಯ್ತಾನೆ ಎಲು ಮುಂದಾದಲ್ಲ ಬೇರೆ ಎಲು ಆಯ್ತು என்னது ஓகே உலவி ఏ మూలు మస్తుండి దాంతపురి ಬಂಡಸ್ ಬೇಕಿನ್ಯಾ ಎಟ್ಟಿ ಎಲೆ ಮೂಲು 20 ಗ್ರಾಮ್ 10 ರೂಪಾಯಿ 10 ರೂಪಾಯಿ ಎತ್ತು 10 ರಿಂಗಿಟ್ ನೇ ಮೂಲುಂಡು ನಮ್ಮ ತಿಂಪಿನ ಪುರ ಕೇಂಡ ಅದೇ ಮೂಲು ಕಲ್ಲೂರುಂಡು ಇದೇ ತೊಂದನ ಒಂದು ಇದೇ 5 ರೂಪಾಯಿ ಇದೇ ತೊಂದನ రెండు పడ కలర్ ఎత్తున్నాను ಏತು ಬಾಕೈತೆ ನಮಕ್ ಗುರ್ತಪ್ಪನು ಕಲ್ಲೂರು ಕುಚ್ಚಿ ಕಲ್ಲೂರು ಅಂದತ್ತ ಪೂರ ಗುರ್ತೇಜ್ ಬಂಡಲ್ಲ ಒಳ್ಳೆ ಪತ್ತೊಲಿ இது என்ன பண்ணுற போகிற நீನು குழம்பு வைக்க போகிறேன் ಓಕೆ ಒಂದು ಕಲ್ಲೂರು ಕೊಂಡ ಒಂದು ಗೊತ್ತಿದ್ದಿದೆ ಅದು ಓಕೆ ಇದು என்னது ಪಾಪಡಾ ಇದು ಪಾಪಡ್ ಫಿಶ್ ಅಪ್ಪಳಂ ಓ ಫಿಶ್ ದ ಪಾಪಡ್ ಲಕ್ಷ್ಮಿ ಇದು ಈ ಮಲ್ಪರಣ ಮೀ
kakak.